ಹಲೋ ನಮಸ್ಕಾರ ಮಾತಿರಿಗ್ಲ ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್ ಖುಷಿನು ಬುಡಿಯಾವೆ ನೆಟ ಕಟ್ಟುಪಾಡ್ದಿತ್ತೆ ತನಿಷ್ಠ ಬುಡ್ರೆ ಪಂಡೈತೆ ಒಂಜಿ ಪಾರ್ ಬತ್ತದ ಒಂಜಿ ಸಿಟ್ಔಟ್ ಉಜ್ಜೆಪ್ಪುಂಡು ಅವೇ ನಿಕುಲು ತೂಲೆ ಅಲಲಲಲಲಲಲ ಅಲಲಲಲಲ ಅಲ ಅಂದೊಂಜಿ ಬ್ರೀದ್ ಬಿಡ್ಪು ಆಯ್ಕೆ ಒಂಜಿ ಸಮಾಧಾನ ಸಿಟ್ಔಟ್ ಉಡ್ ಬತ್ತು ಜತ್ತಿ ಬೊಕ್ಕ ಖುಷಿ ಅಣ್ಣ ಭಾರಿ ಖುಷಿ ಅಣ್ಣ ಜಪ್ಪಾಡಿ ಯಾನ್ ಮಾತಾಯ್ತೇಳೆ ಸೋಫಾ ಪೂರ ಸರಿ ಮಲ್ತೊಂದುಲ್ಲೆ ದೆತ್ತದ ಪೂರ ಮೂಲ್ದಿತ್ತೆ ಸರಿ ಮಲ್ತೊಂದುಲ್ಲೆ ತನಿಷ್ಠ ಲಕ್ಕಿ ನಿತ್ತೆ ಗಂಟೆ ಆತಂಡು 10:30 ಅಲ್ಲಿ ತೋಜುಂಡ 10:30 ವೇಟ್ ಲಕ್ಕಿನೇ ಶುರು ಟಿ ವಿ ಆನ್ ಆಯ್ಬುಕ್ಕನೆ ಆಯ್ನ ಬ್ರಷ್ ಓಕೆ ಐತೆ ಮಧ್ಯಾಹ್ನ ಅಂತಂದ್ರೆ ಯಾನಿತ್ತೆ ಮೂರು ತನಿಷ್ಗೋಸ್ಕರ ಹಾಲಿಡೇ ಐತೆ ಫಿಂಗರ್ ಚಿಪ್ಸ್ ಮಲ್ತೊಂದುಲ್ಲೆ ರಡು ಮೂಜು ದಿನದ ದಿಂಚ ಕೇಳೊಂದುಲ್ಲೆ ಎಂಕುಲ್ದ ದಾಂಡಲ ಪೊಟ್ಯಾಟೊ ಮಲ್ಪುಲೆ ನನ್ನ ರಜೆ ಸ್ಟಾರ್ಟ್ ಆಡ ಇಂಕಲ್ ಇಲ್ಲಡು ಜಾಸ್ತಿ ತರಕಾರಿ ಬರ್ಕೊಂಡು ಬಟಾಟೆ ಸೊ ಅದಕ್ಕೋಸ್ಕರ ಫ್ರೆಂಚ್ ಫ್ರೈಸ್ ಮಲ್ಕೊಂಡುಲ್ಲೆ ಮುಳಿತೆ ಬೇಯೊಂದುಂಡು ಫಸ್ಟ್ ರೌಂಡ್ ಉಂಟು ಸಿಂಪಲ್ ಗೊತ್ತುನತ್ತೆ ಫ್ರೆಂಚ್ ಫ್ರೈಸ್ ಇಂಚ ಮಾತ ಮೂದು ನೆನ್ ಡೀಪ್ ಫ್ರೈ ಮಲ್ತಿದ್ದು ಕೆಲವರ ಡೀಪ್ ಫ್ರೈಲ ಮಲ್ಪುಜಿ ಬಟ್ ಇನ್ನಿ ಡೀಪ್ ಫ್ರೈ ಮಲ್ತೊಂದುಲ್ಲೆ ದಯಪಡ ಮಸ್ತ್ ದಿನ ಡೀಪ್ ಫ್ರೈಡ್ ಐಟಮ್ಸ್ ಬರೋದು ಅದಕ್ಕೋಸ್ಕರ ಡೀಪ್ ಫ್ರೈ ಮಲ್ತೊಂದುಲ್ಲೆ ಸಾಲ್ಟ್ and some chili powder ಮತ್ತೆ ಗೊತ್ತುಪ್ಪು ಮಾತಿರಿಗೆ ಗಿಡದಾಳೆ ಎಕ್ಸ್ಪ್ಲೇನ್ ಮಾಡ್ತಾರೆ ನಿಜ ಚೆನ್ನಾಗಿ ತೊಗೊಂಡಿಲ್ಲ ಐಟಿಗೆ ತೊಗೊಂಡಿಲ್ಲ ಮೂರ್ದು ಮಾತು ಆಯ್ನೆ ಕೊರಿನಿ ನಾನು ಒರೆಸಿನಾಗ ಪಂಡೆ ನೀಟಾಗಿ ಕಟ್ ಮಾಡ್ತಿದ್ದಿಲ್ಲ ಅಂದ್ರೆ ಕಟ್ ಮಾಡ್ತಿದ್ದೆ ಇದೆ ನಾನು ಅದಕ್ಕೋಸ್ಕರ ಮಲ್ಕೊಂಡಿದ್ದೆ ಗುಡ್ ಮಾರ್ನಿಂಗ್ ಮಾತಿರೆಗ್ಲ ಒಂದಿತ್ತೆ ನೆಕ್ಸ್ಟ್ ಡೇ ಕೊಡೆ ಆ್ಯಂಡ್ ವೀಡಿಯೋ ಕಂಟಿನ್ಯೂ ಮಲ್ತಿಜಿ ಇನ್ನಿತ್ತೆ ನಾ ಬ್ರೇಕ್ಫಾಸ್ಟ್ ಆ್ಯಂಡ್ ಚಪಾತಿ ತಿಂದಿದ್ದು ಇತ್ತೆ ಆ್ಯಂಡ್ ವೀಡಿಯೋ ಕಂಟಿನ್ಯೂ ಮಲ್ತೊಂದಿಲ್ಲ ಇದಾದ ಪಣ ಇನ್ನಿ ಪಾಲಕ್ ಮಲ್ಪುದ ಅಂತ ಎನ್ನದೆ ಎಂಕುಲು ರೀಸೆಂಟ್ ಅದು ಮಾರಿಯಮ್ಮನ ದೇವಸ್ಥಾನಕ್ಕೆ ಹೋದಿದ್ದಾಗ ಫ್ಯಾಮಿಲಿದಕ್ಕೂ ಒಂದು 4 ಜನ ಇದ್ದೇವೆ ಪಿರ ರಿಟರ್ನ್ ಬಂದಾಗ ಬಿಟ್ಟು ದಡ ಆಗಡಿ ಎಂಕುಲು ರೋಟಿಲ್ಲ ಕೊಂಚ ಗ್ರೇವಿ ಆದಿತ್ತೊಂಡ ಗ್ರೇವಿ ಹೋಗೋದು ಪಂಡ ಪಾಲಕ್ ಪನ್ನೀರ್ದಲ್ಲಿ ಕನೆ ಪಾಲಕ್ ಆಲು ಸೇಮ್ ಅವೇ ಪ್ರೊಸೀಜರ್ ಫಾಲೋ ಮಲ್ಪುನು ತನಿಷಿಗೆ ಮಸ್ತ್ ಇಷ್ಟ ಅಂಡು ಶೋಕುಂಡತ ಅನ್ ಪಂಡೆ ಯೂಶಲಿ ಜೋಕುಲಿ ಗ್ರೀನ್ ಕಲರ್ದ ವಸ್ತು ತೂನನೇ ಹಾಪುಜಿ ಅವೇನು ಶೋಕುಡ್ ತಿಂದು ಅದಕ್ಕೋಸ್ಕರ ಎಣ್ಣೆ ಯಾರು ಇಲ್ಲಾಡ್ ಮಲ್ತೊಂದಿಲ್ಲ ತುಕ ಇಲ್ಲಾಡ್ ಮಲ್ತು ದಿನ ತಿಂಪೇನ ಖಾಲಿ ಹೋಟೆಲ್ದ ಮಾತ್ರ ರುಚಿ ಆಪುಣ ಅದು ಮಾತ್ರ ರುಚಿ ಆಪುಣ ಅದು ಸೊ అయితే ಶುರು ಮಲ್ಪೊಡು ಪಾಲಕ್ ಮಾತ್ರ ಬೇಯರೆ ದಿಯೋಡು ಒಂಚೂರು ಯೂಟ್ಯೂಬ್ ಜಾತು ಐತನ ರೆಸಿಪೀಸ್ ತೂ ದಾಯಪಂಡ ದದಾಂಡಲ ಬೇತೆ ಥರ ಚೇಂಜಸ್ ಉಂಡ ಕೆಲವೇರು ಪೂರ ಮಸ್ತ್ ಶೋಕ್ ಮಲ್ಪೇರತ್ತೆ ದದಾಂಡಲ ಚೇಂಜಸ್ ಉಂಡ ತೂಕ ಇಂಚ ಮಲ್ಪೇರಂತೂ ಆಲ್ಮೋಸ್ಟ್ ಮಾತೆಲ್ಲ ಸೇಮ್ ಪ್ರೊಸೀಜರೇ ಮಲ್ತೇರ ಅಂಚ ಅದು ನನ್ನ ನಾಡುಜಿ ನಾನೈತೆ ಶುರು ಮಲ್ಪೆ ಕ್ವಿಕ್ಕಾಗಿ ಶುರು ಮಲ್ಪೆ ತೂಡ ಆಯ್ನ ರೆಸ್ಪಾನ್ಸ್ ಇನ್ನಿ ಅವೇನು ತಿಂದು ಎಂಚೊಪ್ಪು ನನ್ನ ಬೊಕ್ಕ ಕಜಪುಲ ದಾಲ ಮಲ್ಪೋಡು ಖಾಲಿ ಅವೇನೇ ಮಧ್ಯಾಹ್ನ ಉಣ್ಣಾರೆ ಅಪ್ಪು ಜೊತೆ ತುಕ ದಾಲ್ ಮಲ್ಪೆ ದಾಲ್ಲ ಪಾಲಕ್ಲ ಖುಷಿ ಅವ ಆಗೇನಿದ್ದ ಒಂಜಿ ಮನಸ್ ಮಲ್ಪರೆ ಲೆಟ್ ಸ್ಟಾರ್ಟ್ ಓಕೆ ಯಾನಿತ್ತೆ ನಾ ಕೆಲಸ ಶುರು ಮಲ್ತೆ ಫಸ್ಟ್ ಪಾಲಕ್ ನೀಟಾಗಿ ದೆಕ್ಕಿಯಾನು ಏತು ನೀಟ್ ಪಂಡ ಈ ಸೊಪ್ಪು ಮಾತ ಕನತುಂಡ ಉಂಡತೆ ನಮ್ಮ ಏತು ದೆಕ್ಕುಂಡಲ ಸಮಾಧಾನನೇ ಆಪುಜಿ ಕೆಲವುದಕ್ಕಲಿಗೆ ಬಟ್ ಕೆಲವುದಕ್ಕಲು ಒಂಚೂರು ಮೇಲ್ಮೇಲೆಡೆ ದೆಕ್ಕುನ ಕಲಿಲ್ಲ ಅಂತುತ್ತೆ ಬಟ್ ಒಂಜೊಂಜೆ ಇರೇನು ನೀಟದ ಒಲ ಪಾಲಕ್ ದೆಕ್ಕದು ದೀನಾಗ ಸೊಪ್ಪು ದೆಕ್ಕರೆ ಇತ್ತುಂಡ ಉಂಡತೆ ಐ ಕೊಂಚ 15-20 ಮಿನಿಟ್ಸ್ ಅವೇನು ದೆಕ್ಕರೆ ಎಂದೇ ಪೋಪುಂಡು ನೀಟದು ಪಣ ಸೋಪ್ ಆಡ್ ದೆಕ್ಕು ನಂದು ಆಯ್ತಾ ಅರ್ಥ ಆಯ್ತು ಬಟ್ ನೀರಡೆ ದೆಕ್ಕಿನಾಗ ಒಂಚೂರು ನೀಟಾಗಿ ದೆಕ್ಕೊಡ ಒಂಜೊಂಜೆ ಇರೇನು ಮಾತ ದೆಕ್ಕಿನಾಗ ಒಂಚೂರು ಟೈಮ್ ದೆತ್ತು ನೋಡು ಫೈನಲಿ ಇರೇ ಮಾತ ದೆಕ್ಕದಾಂಡು ಯಾನಿತ್ತೆ ಅವೇನೊಂಚೂರು ಬೇಯ್ಪಾವ್ಡತ್ತೆ ಪಾಲಕ್ದ ರೆಸಿಪಿನ ಯಾನು ಇನ್ನಿಕಲ್ ನೋಟು ಶೇರ್ ಮಲ್ತೊಂದಿಜಿ ಅಫ್ಕೋರ್ಸ್ ಆ್ಯಸ್ ಆಲ್ವೇಸ್ ಯಾನ್ ಪನ್ಪುನಂಚಿನ ಡೈಲಾಗ್ ದಯಪಂಡ ಕುಕಿಂಗ್ ರೆಸಿಪೀಸ್ ಯೂಟ್ಯೂಬ್ ನಾಡುಂಡ ನಿಕಲೆಗ್ ಬೋರ್ಡ್ ದಿನಾತ್ ಆಪ್ಷನ್ಸ್ ತಿಕ್ಕೊಂಡು ಯಾನ್ಲ ಅತೆ ಏತೋ ರೆಸಿಪೀಸ್ ಇಂಚೆನೆ ಮಾತ ಯೂಟ್ಯೂಬ್ ಸರ್ಚ್ ಮಲ್ತದು ತೂದು ಐಟ್ ಓಂಡಲ ಸೆಲೆಕ್ಟ್ ಮಲ್ತದು ಐತ ಪ್ರಕಾರ ರೆಸಿಪಿನ ರೆಡಿ ಮಲ್ಪೆ ಸೊ ಐತೆ ದೆಕ್ಕದಾಂಡು ಅವೇನು ಬೇರೆದಿಯೇ ಇಂಚಿಡು ದಾಲ ಮಲ್ಪೊಡತೆ ದಾಲ್ ಇಜ್ಜಿನ ತನಿಷಿಗೆ ಬೋರ್ ಆಪುಂಡು ದಾಲ್ ಇತ್ತಿನ ಮನಸ್ ಮಲ್ಪರೆ ಖುಷಿ ಆಪುಂಡು ಸೊ ದಾಲಿನ ಫಸ್ಟ್ ಬೇಯ್ಪಾದ ದೀವೊಂದುಲ್ಲೆ ಇಂಚಿಡ್ ಅಂಚನೆ ಮುಲಿತೆ ಪಾಲಕ್ ಬೇಯ್ದಾಂಡ್ ಪಾಲಕ್ದ ಕಲರ್ ಉಂಡತೆ ಅಂಚನೆ ಒರಿಯೋಡು ಒಂದು ಪಂಡ ಅವು ಒಂತೆ ಪೊರ್ತು ಬೇಯ್ದ ಆಯಿ ಬೊಕ್ಕ ಅವೇನು ಇಮಿಡಿಯೇಟ್ ಅದು ಚೌಲಿ ನೀರಿಗೆ ಪಾಡ್ದು ಒಂತೆ ಪೊರ್ತು ದಿಯೋಡು ಅಪಾಗ ಆಯ್ತ ಕಲರ್ ದಾಲ ಉಂದಾಪುಜಿ ನಿಕುಲಿತ್ತೆ ತೂಯರತ್ತೆ ಆಯ್ತ ಕಲರ್ ಅಂಚನೆ ಒರಿಯೋಡು ಒಂದೊಂಜಿ ಟಿಪ್ ಕೊರ್ನೆ ಅನ್ಲೆಕ್ಕ ನಿಕಲಿಗೆ ಸೊ ಪಾಲಕನು ಬೇಯ್ಪದ ಆಯಿ ಬೊಕ್ಕ ಅವೇನು ಇಮಿಡಿಯೇಟ್ ಅದು ನಮ್ಮ ಚೌಲಿ ನೀರಿಗೆ ಪಾಡ್ದಿಯೋಡು ಅಪಾಗ ಪಾಲಕ್ದ ಕಲರ್ ಅಂಚನೆ ಒರಿಯೋಡು ಸೊ ಐತೆ ಪಾಲಕ್ ರೆಡಿ ಆಂಡು ಭಯ್ಯ 4 ಗಂಟೆ ಆಂಡು ತನಿಷ್ನ ಪಿದಡ್ದಾಂಡೆ ಎಂಕುಲಿತ್ತೆ ದೂರನ ಪಿದಡ್ದಾವೆ 4 ಜನ ಉಲ್ಲ ಪಿದಡ್ದ ಎಂಕುಲಿತ್ತೆ ಏನೈತೆ ಆಂಟಿ ನಡಿ ಪೋಂದುಲ್ಲ ಕೀ ಮಾತ ಪಾಡೋಡು ಕೀ ಅಲ್ಪ ಕೊರ್ರೆ ಉಂಡು ಆಯೆ ಬಲ್ತಿದ್ಲ ಆಂಡ್ ಆತು ಬೇಗ ಬಲ್ತಿದ ಆಂಡ್ ಎಂಕೊಂಚೂರು ಹೆಲ್ಪ್ ಮಲ್ಪುಗ ದಾಲ ಇಜ್ಜಿ ಪಿದಡ್ದಾಂಡು
ಉಲ್ಲೆಯ ಪಾಪ ಖುಷಿಗೆ ನೀರು ಮಾತದಿ ಉಂಟಲ್ಲ ಗ್ಯಾಸ್ ವರ ಆಫ್ ಮಲ್ತೇನಾ ತುಪ್ಪೆ ಇಂಚ ನಾರ್ಮಲಾಗಿ ದುರಾಂಡಲ್ಲ ಪೋಂಡ ನಾರ್ಮಲ್ ಪ್ಲೇಸಸ್ ಅಂಚ ದಾದಂಡಲ್ಲ ವಿಸಿಟ್ ಮಲ್ತನ ಅಲ್ಲಿ ಅವೇನೋ ಒಂಚೂರು ವೀಡಿಯೋ ಮಲ್ಪುವೇನ ತುಕ ದಾದ ಮಾತ ವೀಡಿಯೋ ಮಲ್ಪರೆ ಹಾಕೋದು ಎಕ್ಸಾಕ್ಟ್ಲಿ ಎಂಕೆ ಗೊತ್ತು ದೂರ ಬಂದಿಲ್ಲ ಅದು ಬಟ್ ಪಿದಾಡ್ದ ಲೆಟ್ಸ್ ಗೋ ಲಾಕ್ ಮಂತಿಗೆ ರಪಕ್ಕ ಪಿದಾಡ್ನಿದ್ದೆ ತನಿಷಲ್ಲಿ ನೀರು ಪಾಡೊಂದಿಲ್ಲೆ ಖುಷಿಗೆ ನೀರು ಮಾತದೀದೆ ಪಿದಾಡ್ನು ವೈಟ್ ಟೀ ಶರ್ಟ್ ವೈಟ್ ಕ್ಯಾಪು ವೈಟ್ ಶೂಸು ಪಾಡ್ದು ಪಿದಾಡ್ದೆ ನಾನು ಪೂರ ಚೆಕ್ ಮಲ್ಪುನಿ ಸಲ ಚೆಕ್ ಮಲ್ತಿನಲ್ಲ ಮನಸ್ಸಿಗೆ ಸಮಾಧಾನನೇ ಇಚ್ಚಿ ಡಬಲ್ ಚೆಕ್ ಪಿರೋವರ ಇಲ್ಲಾರ್ದು ಪಿದಾಯಿ ಕಾರ್ದಿದ್ದು ರಿಕ್ಷಾಡ್ ಬೋನಾಗ ಅವತ್ತು ಉಂತು ಏನ ಅಂದ ಅಪ್ಪು ಕಾಮನ್ ಪೊಯ್ ಒಂದು ರೋಡ್ ತೂಯಿ ಕೂಡಲೇ ಕುಡ್ಲದಕ್ಕುಲಂತೂ ರಪಕ್ಕೆ ಗೆಸ್ ಮಲ್ತದ ಪೇರು ಒಂದು ಹಂಪನ್ ಕಟ್ಟೆ ಎಂದು ಅಂದು ಎಂಕುಲಿತೆ ಹಂಪನ್ ಕಟ್ಟೆಗೆ ಬೈದ ದಾಲ ಇಜ್ಜಿ ಸಿಂಪಲ್ ಆದ ಕೆಲವೊಂದು ಜಾತ ಥಿಂಗ್ಸ್ ಪರ್ಚೇಸ್ ಮಲ್ಪರೆಗೆ ಅಂದು ಇತ್ತು ಐಗೋಸ್ಕರ ಬೈದಿನಿ ಅವು ಆಯ್ಬೊಕ್ಕ ಸೈಡ್ ಹಂಪನ್ ಕಟ್ಟೆ ಒಂದು ಜಾತ ತರಕಾರಿದ ಗಾಡಿ ಇಲ್ಲ ಉಂತುದುಪ್ಪ ಅವೇನು ತುಯ್ಬೊಕ್ಕ ತರಕಾರಿ ದೆತ್ತು ನಂದು ಇಪ್ಪರೆ ಹಾಪುಂಡ ಅಂಚಾದ ತರಕಾರಿ ದೆತ್ತೊಂಡ ಬೊಕ್ಕ ಇಲ್ಲಕ್ಕೆ ಬರ್ಪುನ ಇರ್ದುಂಬು ಒಂಜಿ ಕಡೆ ಉಂತುದು ನಮಗೆ ಬೋಡಿತಿನ ತಿಂಡ ದಟ್ಸ್ ಆಲ್ ಆ್ಯಂಡ್ ವಿ ಆರ್ ಬ್ಯಾಕ್ ಎಂಕುಲ್ ಇಲ್ಲಕ್ಕೆ ಬತ್ತ 6 o'clockಗೆ ಬೈದ ಬೇಗ ಪೋಯಿ ಫಿನಿಶ್ ಮಲ್ತೀನಿ ಬೇಲೆನು ಒಕ್ಕ ಸೀದಾ ಬರ್ತೀನಿ ಕೆಲವೊಂಜಿ ಥಿಂಗ್ಸ್ ದೆತ್ತೊನ ರೇತನ ಇದಕ್ಕೋಸ್ಕರ ಅನ್ಕೊಳ್ಳಿ ತನಿಷ್ ಒಂಜಿ ಪ್ರಿಂಗಲ್ಸ್ ದೆತ್ತೊಂಡೆ ಪ್ರಿಂಗಲ್ಸ್ಗೆ ತುಲೆ ಇಲ್ಲಡಿತ್ತಿನ ದದಾಂಡಲ ಶಬ್ದ ಮಲ್ತೊಂದೆಪ್ಪೆ ಬೊಟ್ಟೊಂದುಪ್ಪೆ ಶಬ್ದ ಮಲ್ತೊಂದುಪ್ಪೆ ಕಿರಿಕಿರಿ ಮಲ್ತೊಂದೆಪ್ಪೆ ಪ್ರಿಂಗಲ್ಸ್ ದೆತ್ತೊನಿ ಪ್ರಿಂಗಲ್ಸ್ ಸ್ಪೆಷಾಲಿಟಿ ದಾದ ಬಂತೆ 250 rupees ನೇತ ಪಿದ ಕವರ್ ತುಂಬ ವಾವ್ ಕೇಳುಂಡವ ಪೂರ ಆರ್ತಾಂಡ ನಿಕಾ ಶಬ್ದ ಕೇನುಡತ್ತ ಯಾನ್ ಈತ ಮೆಲ್ಲ ಪಾತೆರೊಂದುಲ್ಲೆ ಒಂದು 250 rupees 250 rupees ಅವೆನಿಕ್ ಇಂಚ ಕವರ್ ತೂನಾಗ ಫುಲ್ ಖುಷಿ ಆಪುಂಡು ತಿನ್ನಾಗ ಒಂಜಿ ದೆತ್ತು ಕೊರುಬಾಲೆ ಕೈ ಬಚ್ಚುಂಡು ತಿನ್ನಾಗ ಸತ್ಯ ಬಂತೆ ದಾಲ ಇಜ್ಜ ಇಟ್ಟು ಕಲ್ಲರೇ ಉಂಡು 250 rupees ಐ ಪೊಕ್ಕಡೆ ವೇಸ್ಟ್ నేను ಒಂಜಿ ರಡ್ಡು ತಿನ್ನಾಗನೇ ನಾ ಫಿಂಗರ್ಸ್ ಪೂರ ಕಲರ್ ಆದಿತ್ತು ಪಡ ರೆಡ್ ಕಲರ್ ಆದಿತ್ತು ಕಲರ್ ಅತ್ತು ಹೆಂಗ್ ಕಲರ್ ವಾ ಹೆಂಗ್ ಬರ್ಚಿ ಇಂದ ಎನ್ನಿಕ್ಲೆಗ್ ತಿನ್ನೋಲಿ ಏರೆಗ್ಲೆ ಮಾತ್ರ ಪೋಪಿನ ಎನ್ನ ಬೈಗಿಂದೆ ಪೂರಕ್ಕೆ ನೋಡತ್ತ ಪಾತೇರ್ನ ಸತ್ಯ ಬಂದ್ಪೆ 250 rupees ವರ್ತ್ ಇಟ್ ಅತ್ತೆ ಅದು 100 rupees ಪ್ರಿಂಗಲ್ಸ್ ಸಿಕ್ಕು ಐಡ್ದು ಉಂಡೆಡ್ದು ಏಕಾಟೆ ಆ ಬಾಕ್ಸ್ ನೀರೇನು 50 rupees ಚೇಂಜ್ ಮಾಡ್ಬೋದು ಬಾಕ್ಸ್ ಕಲೆಕ್ಟ್ ಪ್ರಿಂಗಲ್ಸ್ ಓ ಏರವ್ ತೊಚ್ಪಾವೆಂಗ್ ಯಾನ್ ಕಲೆಕ್ಟ್ ಮಲ್ದೀಪೆ ತೊಚ್ಪಾ ಶೋದೆ ಯಾನ್ ಬಾರಿ ಮಲ್ಲ ಗೊತ್ತಿತ್ತಿಲೆಕ್ಕ ಅಂಚ ವರ್ತ್ ಇಟ್ ಅತ್ತೆ ಹೌದೆ ವೆರಿ ವೆಲ್ ವರ್ತ್ ಇಟ್ ದದಾಂಡಲ ಟೇಸ್ಟ್ ಒಂಜಿ ತಿನ್ನಾಗ ವಾವ್ ಮೂಲ್ ಪಾತೇರೆ ಕೈಲ ಬಚ್ಚು ನೀನಾನು ಅಂಡಲ ತೋಚ್ಪಾವೆ ಜೋಕ್ಲೆಗ್ ಈ ಜೋಕುಲಂದು ಏರ್ಪರಿ ಯು ಆರ್ ನಾಟ್ ಅ ಸ್ಮಾಲ್ ಕಿಡ್ ಎನಿಮೋರ್ ಯು ಆರ್ ಅ ಬಿಗ್ ಬಾಯ್ ಅಂಚ ವೇಸ್ಟ್ ಪ್ರಾಡಕ್ಟ್ಸ್ ಪೂರ ತಿನ್ಪುನೈಟ್ ವರ್ತ್ ಇಟ್ ಐಟ್ ಎನ್ನ ಫೇವ್ರೇಟ್ ಓಪನ್ ತುಕ ತಿರ್ಗಾವ್ ಸರಿ ಪತ್ತು ಅಡ್ವರ್ಟೈಸ್ ಸೆಂಟರ್ ಫ್ರೂಟ್ ಒಂದೆನ್ನ ಫೇವ್ರೇಟ್ ದಾಯಪಣ್ಣ ಹೋಗುತ್ತನೆ ಒಂದು ಓಕೆ ಬಾಯ್ ಸಿ ಯು ಟುಮಾರೋ ಪೋ ಸೆಂಟರ್ ಫ್ರೂಟ್ ಎನ್ನ ಫೇವ್ರೇಟ್ ದಾಯಪಡ ಐತೆನ್ನ ಮೆಮೊರೀಸ್ ಉಂಡು ಈ ಕಾಲೇಜ್ ಡೇಸ್ ಇರ್ದು ಡಿಗ್ರಿ ಡುಪ್ಪುನಾಗ ಯಾನ ಎನಿ ಟೈಮ್ ಎನ್ನ ಬಾಯ್ಡು ಸೆಂಟರ್ ಫ್ರೂಟ್ ಇರ್ತದೆ ಇಂಕಲೆಗಿತ್ತೀನಿ ಕಾಂಡೇರ್ದು ಮಧ್ಯಾಹ್ನ ಮುಟ್ಟ ಮಾತ್ರ ಕ್ಲಾಸ್ ಮಧ್ಯಾಹ್ನ ಕಾಲೇಜ್ ಬಿಟ್ಟು ನಾವೇ ಜಾಸ್ತಿ ಪಡ 1:30 ಮುಟ್ಟ ಮಾತ್ರ ತನಿಷ್ ಸ್ಟಾಪ್ ಇಟ್ ತನಿಷ್ ಪ್ಲೀಸ್ ಗೆಟ್ ಔಟ್ 1:30 ಮುಟ್ಟ ಮಾತ್ರ ಕ್ಲಾಸ್ ಕೆಲವರ 12:45ಗೆ ಬಿಟ್ಟು ಆತ ಇತ್ತೀನಿ ಕಾಂಡೆ 8 to 1:30 ಮ್ಯಾಕ್ಸಿಮಮ್ ಪಂಡ 1:30 ಸೊ ಆ ಟೈಮ್ ಸೆಂಟರ್ ಫ್ರೂಟ್ ಎಲ್ಲ ಪಾಕೆಟ್ ಹಿಡ್ಕೊಂಡು ನಾವೇನು ಈ ದಿನ ಅಗ್ಗೊಂದು ಹೆಂಗೆ ಮಸ್ತ್ ಇಷ್ಟ ಆಯ್ತು ಫ್ಲೇವರ್
ಒಂಜಿತರ ಫ್ರೂಟಿ ಟೇಸ್ಟ್ ಸ್ವೀಟ್ ಅದು ಮಸ್ತ್ ಶೋಕ್ ಉಪ್ಪುಂಡು ಅಂಚಾದ ಐಟ್ ಸೆಂಟರ್ ಫ್ರೂಟ್ ಎನ್ನ ಸ್ವೀಟ್ ಮೆಮೊರೀಸ್ ಉಂಡು ಎನ್ನ ಫ್ರೆಂಡ್ಸ್ ಪೂರ ನೆರೊಂದಿತ್ತೆ ಪೋಡೆ ಪೋಂದಿತ್ತೀರಿ ಇಡೀ ದಿನ ಚೂಯಿಂಗಮ್ ತಿಂದ ಎಡ್ಡೆತ್ತು ಅವು ಆಪುಂಡು ಉಂದಾಪುಂಡು ಅಂದೆ ಬೊಕ ನಡುಟೊರ ಬುಡ್ದಿತ್ತೆ ಆಂಡಲ ಕ್ಲಾಸಿಗೆ ಬೋರ್ ಆನಾಗ ಇಂಕ ಅವು ಚೂಯಿಂಗಮ್ ತಿಂದ ಇಷ್ಟ ಆವಂದಿತ್ತೆ ಬೊಕ ದಾಯಗ ಡಿಗ್ರಿ ಆಯ್ಬೊಕ ಆ್ಯನ್ ಬೊಕ್ಕದಾಲ ಇಂಕ ಪ್ರಾಕ್ಟೀಸ್ ಇತ್ತು ಜಾಂಡ್ ತಿನ್ನೊಂದಿತ್ತು ಜಾಂಡ್ ಅಂಚ ಸೆಂಟರ್ ಫ್ರೂಟ್ ಇತ್ತೆಗ್ಲ ಎನ್ನ ಫೇವ್ರೇಟ್ ವಾಟರ್ ಮೆಲನ್ ಫ್ಲೇವರ್ ಮೂಲ್ಬಲ ಪ್ಲೀಸ್ ಕಮೆಂಟ್ ಟಾಕ್ ಹಿಯರ್ ಮೇರು ಯು ಸೀಡ್ ಅಂತೊಂದಿತ್ತು PS at ಡಿಗ್ರಿ ಡಿಗ್ರಿ ನಮ್ಮ ಪೂರ ತೂಲ ಚೂಯಿಂಗಮನ್ ಪೂರ ಡಿಗ್ರಿಗೆ ಬತ್ತಿ ಬೊಕ್ಕ ಅವೇನ್ ಟೇಸ್ಟ್ ಕೆಲವರು ಹೆಂಗ್ ಕಾಣುತ್ತಿತ್ತು ಓರಿದಿತ್ತು ಶಾಲ ಮ್ಯಾಮ್ ಕಲ್ಪ ಒಂದು ರಪ್ಪಗ ಆರ್ಮಿನಿ ತುಂಡ ಯಾಮಿನ ಹೈಡ್ ವಿರಾರ ಓಕೆ ಸರಿ ಸರಿ ಅನ್ಶಕತೆ ಐಟೆನ ಸ್ವೀಟ್ ಮೆಮೊರೀಸ್ ಇತ್ತೆಗ್ಲ ಇಂಕ ಬೂಮರ್ ಮೆಂಟೋಸ್ ಬೊಕ್ಕ ಕೆಲವು ಮಾತ ಉಂಡದ್ ಮೆಂಟೋಸ್ ಅದು ಅವ್ರ ಸೆಂಟರ್ ಫ್ರೂಟ್ ಅಂತೂ ಇಂಕ ಇಷ್ಟನೇ ಆಪಿಜ್ ಚೂರ್ಲ ಇಷ್ಟ ಆಪಿಜ್ ಆಯ್ತಾ ಫ್ಲೇವರ್ ಇಂಕ ಅವು ಟೂತ್ ಪೇಸ್ಟ್ ತಿನ್ನಲ್ಲ ಕೊಪ್ಪರಿ ಇಷ್ಟ ಆಪುಜೆ ಸೆಂಟರ್ ಫ್ರೂಟ್ ಒಂದತ್ತು ಆ ಸೆಂಟರ್ ಫ್ರೂಟ್ ಅತ್ತು ನಾನು ಸೆಂಟರ್ ಫ್ರೆಶ್ ಇಂಚಿನ ಫ್ಲೇವರ್ಸ್ ಪೂರ ಇಷ್ಟ ಆಪುಜಿ ದಾಯಪಣ ಇಂಕ ನಾರ್ಮಲ್ ಚೂಯಿಂಗಮ್ ಪೂರ ಟೂತ್ ಪೇಸ್ಟ್ ತಿನ್ನಲೆಕ್ಕ ಅಂಚಿನ ಫೀಲಿಂಗ್ ಪೂರ ಬರ್ಕೊಂಡು ಬಟ್ ಐಟ್ ಒಂಜಿ ಫ್ಲೇವರ್ ಉಂಡು ಅವು ಇಂಕ ಇಷ್ಟ ಬೊಕ್ಕ ಆಕ್ಚುಲಿ ಐಟ್ ನಡುಟ್ ಒಂಜಿ ರೆಡ್ ಕಲರ್ದ ಉಂದು ಬರೊಂದಿತ್ತು ನಾವು ಇಜ್ಜೈತೆ ಖಾಲಿ ಅವು ಇತ್ತೆ ಗ್ರೀನ್ ಉಂಡು ಬೈದಿನ ವಾಟರ್ ಮೆಲನ್ ನಡುಟ್ ಒಂಜಿ ರೆಡ್ ಕಲರ್ದ ಜೆಲ್ಲಿ ಬರೊಂದಿತ್ತು ದುಂಬು ಅವಲ ಉಂಡೈತೆಲ್ಲ ಇತ್ತೆ ಖಾಲಿ ಇಂಚನೆ ಅವು ದುಂಬು ತಿಕ್ಕೊಂದಿತ್ತು ಬೂಮರ್ ಡೀರೆಗು ದುಂಬು ಒಂದು ತಿಕ್ಕೊಂದಿತ್ತು ಆರೆಂಜ್ ಕಲರ್ದ ಫ್ಲೇವರ್ ಆಯ್ತು ಸರಿ ಇರ್ಪಿದ್ದಾಡ್ಲೆ ದೂರ ಇರೋಂತೆ ಪೋಲೆ ಎಂಕಿ ರೆಡ್ ಈ ನೋಡ್ ಪಾತಿರ್ದು ರಜೆ ಐತೆ ಬೋರ್ ಆತು ಹೆಂಗ್ ಬೋರ್ ಆತು ಹೆಂಗ್ ಬೋರ್ ಆತು ಎಂಕಲ ಬೋರ್ ಆತು ಅವೇ ಮಗೆ ಬೋರ್ ಆತು ತಿಂದಾನ ಇಂಚಿನ ಕಲರ್ ಬರ್ತೀನಿ ಉಳ್ಳಾಡಿ ನಡುಟ್ ಒಂಜಿ ಜೆಲ್ ಇತ್ತಡು ಅಪ್ಪಗ ಪೂರ ಶೋಕ್ ಇತ್ತಡು ಇಲ್ಲ ತೂತಾತ ಇತ್ತೆ ರೀಸೆಂಟ್ ಅದು ಸ್ಟಾಪ್ ಮಲ್ತದಿನ ಅಂತವೆ ಖುಷಿನ್ ಬುಡು ಮ್ಯಾಟ್ ಉಲೈ ಪಾಡು ಖುಷಿನ್ ಬುಡು ಪ್ಲೀಸ್ ಬುಡು ತನೀಶ್ ಪೋಯಿ ಯಾನ್ ಬಣ್ಣಗ ವ್ಲಾಗ್ ರ ಪಕ್ಕ ಉಂಡು ದಾದಾ ಯಾನ್ ಬರ್ಪಿರಿ ತನೀಶ್ ಯು ಆರ್ ನಾಟ್ ಸಪೋಸ್ ಟು ಡೂ ದಟ್ ಥಿಂಗ್ ಇತ್ತೆ ಕ್ಲೋಸ್ ಮಲ್ಪುನು ಕ್ಯಾಮರಾ ಮತ್ ಕರೋ ಯಾರ್ ಡೋಂಟ್ ಡೂ ದ್ಯಾಟ್ ಪ್ಲೀಸ್ ಗೆಟ್ ಲಾಸ್ಟ್ ಖುಷಿನ್ ಬುಡು ತನೀಶ್ ಐ ಆಮ್ ಸೀರಿಯಸ್ ಕರೆಂಟ್ ಬತ್ತುನ ತುಲ ಫ್ರಿಡ್ಜ್ ತುಲ ಬೋರ್ ಅವನುಂಡು ತನೀಶ್ ಹೆಂಗ್ ಕೈ ಬಚ್ಚುಂಡಿ ಪೋ ತನೀಶ್ ಪೋ ഞാൻ ഇരക്ക് ബന്തിനല്ലേ ജനൻ ഷൂട്ട് മൺപല ಓಕೆ ಯಾವೇ ಕರೆಂಟ್ ಬತ್ತುನ ಯಾನಿತೆ ಕುಲೋ ಪ್ಲೀಸ್ ಡೋಂಟ್ ಕ್ಲೋಸ್ ದ ಕ್ಯಾಮೆರಾ ಕರೆಂಟ್ ಬತ್ತುನ ಯಾನಿತೆ ಸೀರಿಯಲ್ ತೂವರೆ ಉಂಡು ಕರೆಂಟ್ ಐ ಸೆಡ್ ಯು ಇತ್ತೆ ಬರ್ಪುಡು ಮತ್ತೆ ಫೇವರೇಟ್ ಸೀರಿಯಲ್ ಉಂಡು ಒಂಜೆ ಸೀರಿಯಲ್ ತೂಪುನು ಶ್ರೀರಸ್ತು ಶಿವಮಸ್ತು ಸದ್ಯಗ ಖುಷಿತ ವಿಷಯ ತನಿಷ್ ವಿಲ್ ಯು ಪ್ಲೀಸ್ ಗೋ ಅವೇ ಯಾನ್ ತೋಜುಡ್ಜಿನಲ್ಲ ಮಲ್ಲೆ ಮುಲ್ಕುಲೊಂದು ಪಾತಿರ್ವೆಂಗ್ ಕೈ ಬಚ್ಚನ್ ಖುಷಿತ ವಿಷಯ ದಾದ ಪಂಡ ಯಾನು ಮಹಾಭಾರತ ಸೀರಿಯಲ್ ತಗೊಂಡಿದ್ದೆ ಡಿಸ್ನಿ ಹಾಟ್ಸ್ಟಾರ್ ಅವು ಒಂಜಿ ಈತ್ ಎಪಿಸೋಡ್ಸ್ ಆಯ್ಬೊಕ್ಕ ಪೇ ಮಲ್ಪರೆಗೆ ಇತ್ತಡು ಯಾದಾಯ್ ಪೇ ಮಲ್ತು ತೂವೊಂದೆ ಇತ್ತಿಜಿ ಬೊಕ್ಕ ನಡುಟ್ ಒಂಜಿ 2-3 ಎಪಿಸೋಡ್ಸ್ ಪಿರ ಫ್ರೀ ಕೊರಿಯರಾವೆ ಫ್ರೀ ಆಯ್ಬೊಕ್ಕ ಐಕ್ ಟೈಮರ್ ಬರರೆ ಸ್ಟಾರ್ಟ್ ಆಡು ನಾನು 2 minutes ಆಯ್ಬೊಕ್ಕ 3 minutes ಆಯ್ಬೊಕ್ಕ ನಿಕಲೆ ಕಂಟಿನ್ಯೂ ಮಲ್ಪೋಡು ಪಂಡ ಪೇ ಮಲ್ಪೋಡು ಅಂತ ಅಂಶ ಮಾತ ಬರೋದಿರ್ತದೆ ಬೊಕ್ಕ ಏತ ಪಿರ ಎಕ್ಸ್ಟೆಂಡ್ ಮಲ್ತೇರು 2 minutes ಪಿರ ಎಕ್ಸ್ಟೆಂಡ್ ಮಲ್ತೇರು ಅಂಚ ಒಂದು 6 minutes ಎಕ್ಸ್ಟೆಂಡ್ ಮಲ್ತೇರು ತೂಪುನಾತು ತೂಯೆ ಬಟ್ ಇಂಟ್ರೆಸ್ಟಿಂಗ್ ಸೀನ್ ಬಂದಾಗ ಪಂಡ ದ್ರೌಪದಿನ ಸೀನ್ ಬಂದಾಗ ಕೃಷ್ಣ ಹೆಲ್ಪ್ ಮಲ್ಪುನ ಅವು ಸೀನ್ ಬಂದಾಗ ಕರೆಕ್ಟಾಗಿ ಕೈ ಕೊರುನಾವೆ ಓಕೆ ಮಲ್ಲಜ್ಜಿ ನಾನು ಪೇ ಮಲ್ತು ತೂಪು ಜೊತೆ ಕುಲ್ದಿತ್ತೀನಿ ಫೈನಲಿ ಡಿಸ್ನಿ ಹಾಟ್ಸ್ಟಾರ್ ಇರುತ್ತೆ ಜಿಯೋ ಹಾಟ್ಸ್ಟಾರ್ ಆಗ್ತದೆ ಗೊತ್ತೇ ಇತ್ತು ಜಿ ವಿಷಯ ಪಿರೋರ ತೂಕ ಡಿಸ್ನಿಡ್ ನಮ್ಮ ದಾದಾ ಇದು ಫ್ಲಾಪ್ ಆಗ ತನಿಷ್
ಡಿಸ್ನಿ ಹಾಟ್ಸ್ಟಾರ್ ಜಿಯೋ ಹಾಟ್ಸ್ಟಾರ್ ಆಯ್ನ ಲೆಕ್ಕಡ್ ಮಹಾಭಾರತ ಪಿರ ಫ್ರೀಯ ತಿಕ್ಕೊಂದುಂಡು ಅಂಚ ಕೋಡೆ ಕಂಟಿನ್ಯೂಸ್ ಅದು ಒಂಜಿ 6-7 ಎಪಿಸೋಡ್ಸ್ ದಾದನ ತೂಯೆ ಒಂಚೂರು ಬ್ಯಾಕ್ ಪೋದು ಪಿರಾದು ಒಂಜಿ 2 ಎಪಿಸೋಡ್ಸ್ ತೂದು ಸೊ ಎಂಕ್ ಬೋಡಿತಿನ ಮೇನ್ ಸೀನ್ ಆಡು ನನ್ನಲ್ಲ ಕಂಟಿನ್ಯೂ ಮಲ್ಪೆ ಅಂಚ ತನಿಷ್ ಎನ್ನು ದಿನ ದಾಲಂಚಿ ನಿನ್ನ ಪ್ರಕಾರ ಆಯನ ಪ್ರಕಾರ ಡಿಸ್ನಿಲ ಜಿಯೋಲ ಒಂಜಿಗೆ ಇಸ್ ದಟ್ ಸೋ ಜಿಯೋ ಸಿನಿಮಾ ಆ್ಯಂಡ್ ದ ಪಿರೋನ್ ಯೂನಿಯನ್ ಜಿಯೋ ಹಾಟ್ಸ್ಟಾರ್ ಮಂತಿದ್ರು ಜಿಯೋ ಸಿನಿಮಾ ಇದ್ದಿ ನಾವು ಜಿಯೋ ಹಾಟ್ಸ್ಟಾರ್ ಪೋಪುಂಡು ಇದು ರೈಟ್ ಸರ್ಚ್ ಮಂತ್ರ ದಾದ ತನಿಷ್ ಓಕೆ ಭಾಯ್ ಕರೆಕ್ಟ್ ಅವ್ರು ಅಡ್ಲ ಸೇಮ್ ಅಂದ್ ಅಂಡ ಜಿಯೋ ಸಿನಿಮಾ ಡಿತ್ತಿನ ಸೇಮ್ ಸೀರಿಯಲ್ ಸೇಮ್ ಎಪಿಸೋಡ್ಸ್ ಬೊಕ್ಕ ಸೇಮ್ ಥಿಂಗ್ ಬಾಯ್ ಚುಂಕುಲ್ ಅಂಚ ದಾಲೆಜ್ಜಿ ನಿಕಲೆಗ್ ತೂವರೆತ್ತನ ಮಹಾಭಾರತ ಜಿಯೋ ಹಾಟ್ಸ್ಟಾರ್ ಉಂಡು ನಿಕುಲ್ ತೂವೊಲಿ ಬೊಕ್ಕ ವರ ಶುರು ಮಲ್ತಾಡ ತೂವರೆ ಪುನನೆ ಬೊರ್ಚಿ ಕಂಟಿನ್ಯೂಸ್ ಆಗಿ ತೂವೊಂದು ಎಪ್ಪುಗ ಅಂತ ಅಪ್ನಾತ್ ಒಂಜಿ ಇಂಟ್ರೆಸ್ಟಿಂಗ್ ಆದುಂಡು ಬೊಕ್ಕ ಕ್ಯಾರೆಕ್ಟರ್ಸ್ ಏರೇರು ಮಲ್ತಿದ್ದೇರೆ ಆ್ಯಕ್ಟ್ರೆಸ್ ನಕುಲಂತೂ ಬ್ಯೂಟಿಫುಲ್ ಯಾನ್ ಆ ಸೀರಿಯಲ್ ಆ್ಯಕ್ಚುಲಿ ಶೂಟ್ ಆದ್ ಬೊಕ್ಕ ಟಿವಿಡ್ ಮಾತ ಬತ್ತದು ಸುಮಾರು ವರ್ಷ ಆತಡ್ ಬಟ್ ಯಾನ್ ಇತ್ತೆ ತೂವೊಂದುಲ್ಲೆ ಆತೆ ಅಂಚ ಯಾನ್ ಕನ್ನಡ ತೂವೊಂದುಲ್ಲೆ ಬೇತೆ ಭಾಷೆಡು ಹಿಂದಿ ಇಲ್ಲ ಉಂಟು ತೆಲುಗು ತಮಿಳ್ ಉಂಡು ಅಂತ ಕನ್ನಡ ಉಂಟು ಸದ್ಯಕ್ಕೆ ನಮಕ್ ಕರೆಕ್ಟ್ ನೀಟಾದ ಅರ್ಥ ಆಪುನು ಕನ್ನಡ ಭಾಷೆ ಸೊ ಅಂಚ ಅದು ಕನ್ನಡ ತೂವೊಂದುಲ್ಲೆ ಲವ್ಲಿ ಖುಷಿ ಆವೊಂದು ಇತ್ತೆ ತೋಟಿಜ್ಜಿ ಬಾಲೆ ಉಡತ್ತ ಪೋ ಇಲ್ಲಕ್ಕೊಂದು ಅಂಚ ಶ್ರೀರಸ್ತು ಶುಭಮಸ್ತು ಬುಡ್ದು ಬೇತೆ ದಾದಪ್ಪ ಉಂಡು ಅಂದು ನಾಡ್ನಾಗ ಡಿಸ್ನಿ ಉಂಡು ಪಂಡ ಡಿಸ್ನಿ ಸರ್ಚ್ ಮಲ್ಪುನಾಗ ತಿಕ್ಕೊಂಡೆಂಜಿ ಬೊಕ್ಕ ಸಡನ್ ಆಗಿ ನೆನ್ನೆ ಓಕೆ ಹಾಟ್ಸ್ಟಾರ್ ಉಂಡು ಜಿಯೋ ಹಾಟ್ಸ್ಟಾರೇ ಡಿಸ್ನಿ ಹಾಟ್ಸ್ಟಾರೇ ಜಿಯೋ ಹಾಟ್ಸ್ಟಾರ್ ಅಂತ ಮಂಡೆಗೆ ಸ್ಟ್ರೈಕ್ ಆಂಡು ಸರ್ಚ್ ಮಲ್ಪುನಾಗ ತಿಕ್ಕಡು ಸೊ ಐ ಆಮ್ ಸೋ ಹ್ಯಾಪಿ ಸೊ ಸದ್ಯಗ ಆತೆ ದಿಸ್ ಗೈ ಇಸ್ ವೆರಿ ಇರಿಟೇಟಿಂಗ್ ಬೊಕ್ಕ ಆಚೆ ವಿಲುಷಾ ತನಿಷ್ ಬಿಹೇವ್ ಯೋರ್ ಸೆಲ್ಫ್ ಬೊಕ್ಕ ಆತೆ ಏನಿತ್ತ ವಿಡಿಯೋ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್ ಲಾಟ್ಸ್ ಆಫ್ ಲವ್ ಸಿ ಯು ಸೂನ್ ಬೈ ಕ್ಲೋಸ್ ಮಾಡ್ಕೊಚ್ಚಿ ಆತಿ